ನಮಸ್ಕಾರ ಎನ್ನ ಚಾನೆಲ್ಗೆ ಮಾತ್ರೆಗಳ ಕೊಡೋರ ಸ್ವಾಗತ. ಇನಿ ಯಾನ್ ಕುಡೊಂಜಿ ಪಸಾತ್ ರೆಸಿಪಿ ತೋಜಾವೆ, ಅವು ಉಂಡು ಇನ್ಸ್ಟೆಂಟ್ ಗುಲಾಬ್ ಜಾಮೂನ್. ಬಲೆ ಐತ ವಿಧಿ ವಿಧಾನ ತೂಕ ಅಂಚ ಮನ್ಪುನ್. ಐಕ್ ಯಾನ್ ಮೂಲು ಗುಲಾಬ್ ಜಾಮೂನ್ ಮಿಕ್ಸ್ ಯೂಸ್ ಮಂತೊಂದುಲ್ಲೆ. ಉಂದು marketed easily ready ತಿಕ್ಕೊಂಡು packet the ಪಿರಾವುಡು ಎಂಚ ಮನ್ಪುನು ಐತ ವಿಧಾನಲ ಬರೆದನ್ ಅವು ತೂದು ಅವು ಓದುದ್ಲ ಇರ್ ಮನ್ಪೋಲಿ. ಯಾನ್ ಗುಲಾಬ್ ಜಾಮೂನ್ ಮನ್ಪುನ ವಿಧಿ ನಿಕ್ಲೆಗ್ ಮಾತೆರೆಗ್ಲ ಸುಲಭ ರೀತಿಡ್ ಮನ್ಪರೆ ತೋಜಾವೆತೆ ಬಲೆ. ಮೂಲ್ ನಮಕ್ ಒಂಜಿ ಗ್ಲಾಸ್ ದಾತ್ ಪೇರ್ ಬೋಡು. ಮೂಲ್ ತುಯಡ ಯಾನ್ ಪಜ್ಜಿ ಪೇರ್ ಗೆತ್ತೊಂದೆ. ತು ಮೂಲ್ ನಮಕ್ ಒಂಜಿ ಗ್ಲಾಸ್ ಪಜ್ಜಿ ಪೇರ್ ಬೋಡು. ಮೂಲ್ ಇತ್ತೆ ಒಂಜಿ ಪಾತ್ರೆ ನಮ ಗುಲಾಬ್ ಜಾಮೂನ್ ಮಿಕ್ಸ್ ಪಾಡ್ದ್ ರೆಡಿ ದಿಯಾ. ಇತ್ತೆ ನೆಕ್ ನಮಕ್ ನಮನ ಜೋ ಚಪಾತಿದ ಆಟ ಜೋ ಡವ್ ಮನ್ಫತೆ ಅಂಚ ನಮಕ್ ನೆಕ್ ಗೂಂದರುಂಡು. ತು ಮೂಲ್ ನಮಕ್ ಒಂಚೂರು ಒಂಚೂರು ಪೇರ್ ಪಾಡ್ದು ಒಂಜಿ ಅಟ್ಟದಕ ರೆಡಿ ಮನ್ಪರುಂಡು. ತು ಮೂಲ್ ಒಂಚೂರು ಐತೆ ಪೇರ್ ಪಾಡುವೆ, ಚೂರು ಚೂರು ಪೇರ್ ಪಾಡ್ದು ನೆಕ್ ಒಂಜಿ ಡವ್ದಕ ರೆಡಿ ಮನ್ಪ್ಲೆ. ವರನೆ ಜಾಸ್ತಿ ಪೇರ್ ಪಾಡೊಡ್ಚಿ. ಮೂಲು ಲಾಯ್ಕಡ್ ನೆಕ್ ಕಲಪ್ಲೆ. ನೆಕ್ ನಮಕ್ ಮಸ್ತ್ ಸಾಫ್ಟ್ ಮನ್ಪರುಂಡು, ಅಂಚಾದ್ ನೆಕ್ ಜಾಸ್ತಿ ಮಸಾಜ್ ಬೋಡಾಪುಂಡು. ಚೂರು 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 ಪೇರ್ ಪಾಡ್ದೆ ನೆಕ್ ನಮಕ್ ಕಲಪರಂಡು ಲಾಯ್ಕಡ್ और ನೆಕ್ ಮಸ್ತ್ ಪೊರ್ತು ನಮಕ್ ಮಸಾಜ್ ಕೊರ್ರನ್. ತು ಯಾನ್ ಇರೆಗ್ ತೇಪಾವೆತ್ತೆ ತೂಲೆ. ಮೂಲ್ ತುಯಡ ನಮನ ಡವ್ ಇತ್ತೆ ರೆಡಿ ಆತನ್. ನೆಕ್ ಲಾಯ್ಕ್ ನಮ ಕಲತ ರೆಡಿ ಮಂತ ಇರ್ ತುಯಡ. ನೆಕ್ ಯಾನ್ ಒಂಜಿ ವರಂಬ ಮಿನಿಷ ತೋ ಲಾಯ್ಕ್ 10 ಮಿನಿಷ ಪತ್ಲೆ ಒಂಜಿ ಲಾಯ್ಕ್ ನಮ ಮಸಾಜ್ ಕೊರ್ತಾನೆ. ಮೂಲ್ ಏತ್ ಸಾಫ್ಟ್ ಆತುಂಡು ಇರ್ ತುಯಡ ಗೊತ್ತಾಪುಂಡು. ಮೂಲ್ ಇತ್ತೆ ಒಂಜಿ 10 ಮಿನಿಷಗೋಸ್ಕರ ನೆಕ್ ಒಂತ ಬರಿಡ್ ದೀಲೆ. ಐತ ಮಿತ್ತು ಒಂಜಿ ಚಂಡಿ ಕುಂಟು ಒವ್ಲ ಪ್ಲೇನ್ ಚಂಡಿ ಕುಂಟಿತ್ತನೆಗ್ ಒಂತೂರು ಚಂಡಿ ಮಂತದ ಐತ ಮಿತ್ತು ಬುಡಪಾ ದೀಲೆ ಒಂಜಿ 10 ಮಿನಿಷ ಸೈಡ್ ದೀಲೆ. ಅದ ಮುಟ ನಮ ಇತ್ತೆ ಚಾಚನಿ ರೆಡಿ ಮನ್ಪುಗ ಬಲೆ. ನಮಕ್ ತೀಪದ ಚಾಚನಿ ಮನ್ಪರೆ ಮೂಲ್ ಇತ್ತೆನ ಒಂಜಿ ಬಾಜನೆಗೆ ತೊಂದೆ. ಮೂಲ್ ಇತ್ತೆ ನಮ 2 ಕಪ್ ಸಕ್ಕರೆ ಯೂಸ್ ಮಂತೊಂದುಲ್ಲ. ತು ಮೂಲ್ ಯಾನಿತ್ತೆ 1 ಕಪ್ದ ಸಕ್ಕರೆ ನೆತ್ತೊಲೆ ಪಾಡ್ಬುಡ್ಪೆ. ಅಂಚನೆ ಮೂಲಿತೆ ಕುಡೊಂಜಿ ಕಪ್ ಸಕ್ಕರೆಲ ನೆತ್ತೊಲೆ ಪಾಡ್ಬುಡ್ಕ. ಇತ್ತೆ ಮೂಲು 2 ಕಪ್ ಸಕ್ಕರೆಗೆ ನಮಕ್ 3 ಲೋಟೆ ನೀರು ಪಾಡ್ರಂಡು. ತು ಮೂಲ್ ಯಾನ್ 3 ಲೋಟೆ ನೀರು ಪಾಡ್ಬುಡ್ಪೆ. ಅಂಚನೆ ಒಂದು 2ನೇ ಲೋಟೆ, ಅಂಚನೆ 3ನೇ ಲೋಟೆ. ಮೂಲಿತ್ತೆ gas slow flame ದೀದು neck ಮೆಲ್ಲ ಮೆಲ್ಲ ತಿರ್ಗಾವನಿಪ್ಲೆ. ಅಡಿ ಪತ್ತರೆ ಬುಡೋಡ್ಚಿ ನೆಕ್ ಅಂಚ ನೆಕ್ ಕಂಟಿನ್ಯೂಸ್ಲಿ ತಿರ್ಗಾವನಿಪ್ಲೆ. ನಮ್ಮನ ಸಕ್ಕರೆ ನೀರು ಲಾಯ್ಕಡ್ ಮೆಲ್ಟ್ ಆವೋಡು ಅದ ಮುಟ್ಟ ನೆಕ್ ತಿರ್ಗಾವನಿಪ್ಲೆ. ಮೂಲ್ ತುಯಡ ನಮ್ಮನ ಸಕ್ಕರೆ ಇತ್ತೆ ಲಾಯ್ಕ್ ಕಲರ್ದ ನೀರು ದೊಟ್ಟು. ಇಂಚನೆ ನೆಕ್ ಒಂಚೂರು ಮೀಡಿಯಂ ಫ್ಲೇಮ್ ದೀದು ಕೊದ್ದೆರೆ ಬುಡ್ಲೆ ಒಂತೆ ಪೊರ್ತುಗು. ಅವ್ರ ಐಡ್ ಬಕ್ಕ ತೇಪಾವೆ ನಮ್ಮನ ಚಾಚನಿ ಅಂಚ ರೆಡಿ ಆಪುಂಡು. ನೆಕ್ ಇಂಚನೆ ತಿರ್ಗಾವನಿಪ್ಲೆ ಒಂತೆ ಪೊರ್ತು ಅವ್ರ ಐಡ್ ಬಕ್ಕ ಮೀಡಿಯಂ ಫ್ಲೇಮ್ ದೀದು ಬುಡ್ಲೆ. ಅದ ಮುಟ್ಟ ನಮಕ್ ಸಕ್ಕರೆದ ನೀರ್ದುಲ ಇನ ಪಾಡ್ರಂಡ್ ಅವು ತೂಕ. ಮೂಲಿತೆ ರೆಡ್ ಇಲೈಚಿ ಗೆತ್ತೊಂದೆ. ಇಲೈಚಿದ ಚೂಲಿ ಗೆತ್ತದು ನೆತ್ತ ಉಲಾಯ್ದ ಜೋ ಬೀಜ ಉಂಡು ಅವು ನಮಕ್ ಗುದ್ದು ಐತೊಲೆ ಪಾಡ್ರಂಡು. ಮೂಲ್ ಯಾನ್ ರೆಡ್ ಇಲೈಚಿದ ಬೀಜ ಗೆತ್ತೊಂದೆ ಇರ್ತುಯಡ. ನೆಕ್ ಇತ್ತೆ ನಮಕ್ ಗುದ್ದುದು ನೀರ್ದುಲೆ ಪಾಡ್ರಂಡ್ ನಮ್ಮನ ತೀಪದ ನೀರ್ದುಲೆ. ಇರೆಡಾಗರ್ ಇಲೈಚಿ ಪೌಡರ್ ಇತ್ತಂಡ ರೆಡಿಮೇಡ್ ಇರ್ ಅವಲೋ ಅಂತ ಯೂಸ್ ಮಾಡ್ಪಲಿ ಒಂಜಿ ಟೀ ಸ್ಪೂನ್ ದಾತ್. ಮೂಲ್ ತುಯಡ ನಮ್ಮನ ಸಕ್ಕರೆದ ನೀರು ಏತ್ ಲಾಯ್ಕಡ್ ಕೊದ್ಯೊಂದು ಬೇದಂಡು. ನೆತ್ತ ಕಲರ್ ಲೈಟ್ ತುಯಡ ಮಸ್ತ್ ಚೇಂಜ್ ಆತಂಡು, ಒಂಚೂರು ಯೆಲ್ಲೋಯಿಶ್ ಕಲರ್ ಆವನ್ ಬೇದಂಡು. ತು ಇಂಚೆ ನಮಕ್ ನೆಕ್ ಕೊದ್ಯರೆ ಬುಡೋಡೋನ್ ಒಂತೆ ಪೊರ್ತು ಹೈ ಫ್ಲೇಮ್ ಹಿಡ್ದಿದ್ದು. ಇತ್ತೆ ಮೂಲು ಯಾನ್ ಗುದ್ದು ದೀತಿನ ಜೋ ನಮ್ಮನ ಇಲೈಚಿ ಉಂಡತೆ ಅವು ಪಾಡ್ಬುಡ್ಕ ನೆತ್ತೊಲೈ. और ನೆಕ್ ತಿರ್ಗಾಲೆ और ನೆಕ್ ಕೂಡಂತೆ ಒಂಜಿ 10 ಮಿನಿಷ ಲಾಯ್ಕಡ್ ಕೊದ್ದೆರೆ ಬುಡ್ಲೆ ಇಲೈಚಿ ದೊಟ್ಟು. ಇಲೈಚಿದ ಫ್ಲೇವರ್ ಲಾಯ್ಕಡ್ ನೆತ್ತೊಲೆ ಪತ್ತೋಡು. ಮೂಲ್ ತುಯಡ ನಮ್ಮನ ಚಾಚನಿತ್ತೆ ರೆಡಿ ಆತಂಡು. ಈರೆಗ್ ಬೋಡಾಂಡ ಈರೆಗ್ ನಾಂತೆ ದಪ್ಪ ಬೋಡಿತ್ತನ ಚಾಚನಿ ನಾಂತೆ ಪೊರ್ತು ಕೊದ್ದೆ ಬಟ್ ಯಾನ್ ಮೂಲೆ ಗ್ಯಾಸ್ ಬಂದ್ ಮನ್ಫೆ ದೆಗ್ ಎಂಕ್ಗೋಸ್ಕರ ಒಂದು ಆಲ್ಮೋಸ್ಟ್ ರೆಡಿ ಆತಂಡ್. ಯಾನ್ ನೆಕ್ಕಿತೆ ಚಪ್ಪಾರೆ ಬರಿಡ್ ದೀಪೆ. ಅದ ಮುಟ ನಮ್ಮ ರೆಡಿ ಮಂದಿನ ಡೋ ಉಂಡತೆ ಅವು ತೂವೊನ್ಗ ದೆಕ್ 10 ಮಿನಿಷ ಆತ್ ಪೋತುಂಡು. ಇತ್ತ ಐತ ಪ್ರೊಸೀಜರ್ ತೇಪಾವೆ ರೆಡಿ ಮನ್ಪುನಂಚ. ಮೂಲ್ ತುಲೆ ನಮ್ಮನೆತ್ತೆ ಡೋ ರೆಡಿ ಆತುಂಡು. ಮೂಲ್ ಇತ್ತೆ ನೆಕ್ ಕುಡಂತ 2 ನಿಮಿಷ ಮಸಾಜ್ ಕೊರ್ಲೆ. ಇರ್ನ ಡೋ ಅಗರ್ ಕಡಕ್ ಇತ್ತಂಡ ಕೂಡ 2 ನಿಮಿಷ like neck massage ಕೊರ್ಲೆ ಚೂ ಸಾಫ್ಟ್ ಆವಡ್. ಮೂಲ್ ಇತ್ತೆ ನಮಕ್ ಬಾಲ್ಸ್ ರೆಡಿ ಮನ್ಪರಂಡೆ. ಐಕ್ 2 ಕೈಟ್ಲ ಲಾಯ್ಕಡ್ ಎಣ್ಣೆ ಪೂಜೊನ್ಲೆ. ಮೂಲ್ ಇತ್ತೆ ಒಂಚೂರು ಡೋ ಗೆತ್ತುಂಡು ಇರ್ತುಯಡ ನೆಕ್ 2 ಕೈಟ್ಲ ಉರುಂಟು ಉರುಂಟು ತಿರ್ಗಾಲೆ. ಬೇಸಿಕ್ಲಿ ನಮಕ್ ಒಂಜಿ ಬಾಲ್ ದಕ ರೆಡಿ ಮನ್ಪರುಂಡು. ಅಂಚ 2 ಕೈ ಪತ್ತದು neck round round ತಿರ್ಗಾವಂದಿಪ್ಲೆ. ನೆತ್ತ ಮಧ್ಯೆ ಒಂಚೂರ್ಲ ಕ್ರ್ಯಾಕ್ ಬೂರೆ ಬಲ್ಲಿ ಅವು ಒಂಚೂರು ಇರ್ ಧ್ಯಾನ ದೀಲೆ. ತೋ ಮೂಲ್ ತುಲೆ ನಮ್ಮನ first ball ready ಅವನ್ ಬತ್ತನ್. ತೋ ನೆಕ್ ಒಂಚೂರು ಕುಡಂತೆ ಅಂತ ತಿರ್ಗಾವನುಲ್ಲೆ. ನೆಟ್ಟದಲ್ಲ ಕ್ರ್ಯಾಕ್ ಇತ್ತಂಡ ಇರ್ ಅವು ತೂವನ್ಲೆ. ತೋ ಮೂಲ್ ತುಯಡ ನಮ್ಮನೆತ್ತೆ first ball ready ಆತನ್. ತುಲೆ ಏತು ಶೋಕ ಆತಂಡು. ಇಂಚನೆ ಕಿಂಜ ಸೈಡ್ಸ್ ದಿಲೆ ಹೆಚ್ಚು ಮಲ್ಲ ದಿಯೋಡ್ಚಿ ದೇಗ ಫ್ರೈ ಮನ್ಪುನಾಗ ಒಂತೆ ಮಲ್ಲ ಆಪುಂಡೆ. ಇರೆ ಬಕ್ಕಲ ಮಲ್ಲ ಬೂಡಂಡ ಇರ್ ಶೇಪ್ ಮಂತ್ ದಿಯೋಲಿ. ತೋ ಮೂಲ್ ನಮ್ಮನ first ball ready ಆತನ್. ಅಂಚೆ ನಾನು ಕುಡೊಂಜಿ ಮಂತೆಪ ಇರೆಗ್. ಮೂಲ್ ಇತ್ತೆ ಯಾನ್ ರೆಡ್ನೆ ಗುಲಾಬ್ ಜಾಮೂನ್ ರೆಡಿ ಮಂತೊಂದುಲ್ಲೆ. 2 ಕೈಟ್ಲ neck liked massage ಕೊರ್ದು ನನ್ನ ಕೈಟ್ ರೌಂಡ್ ರೌಂಡ್ ತಿರ್ಗಾಲೆ. ಮೂಲ್ ನಮ್ಮನ ಪರ್ಫೆಕ್ಟ್ ಗೋಲ್ ಆವನುಂಡು ಇರ್ತು ಎಡ. ದೇಗ್ ನಮ್ಮನ ಜೋ ಡವ್ ನಮ್ಮ ರೆಡಿ ಮಂದ ಅವು ಮಸ್ತ್ ನಮ್ಮ ಸಾಫ್ಟ್ ಮಂದ. ತೋ ಅಗರ್ ಇರ್ ಸಾಫ್ಟ್ ಮಂತ್ ಜಡ ಮೂಲ್ ಇರ್ನ ಕ್ರ್ಯಾಕ್ ಬರ್ಪುನ ಚಾನ್ಸಸ್ ಇಪ್ಪುಂಡು ಉಂಡೇಡು. ಅಂಚ ಅವು ಮಸ್ತ್ ಇಂಪಾರ್ಟೆಂಟ್. ನನ್ನ ಬಾಕಿದೆಲ್ಲ ಯಾನ್ ರೆಡಿ ಮನ್ಫೆ ಇಂಚೆನೆ. ಮೂಲ್ ನಮ್ಮನೈತೆ balls gulab jamun the prepare ಮಂತ್ ready ಆತನ್. ನನ್ನ ನಮ್ಮ neck deep fry ಮನ್ಪರಂಡು. ಅವು ಇತ್ತೆ ತೂವೊನ್ಗ ಅಂಚ ಮನ್ಪೊನ್ ಬಲೆ. ಮೂಲ್ ತುಲೆ ಯಾನ್ ಇತ್ತೆ ಒಂಜಿ ಬಣಲೆ ಗೆತ್ತೊಂದು. ಅವ್ರ ಬಣಲೆಡ್ ಒಂಚು ಜಾಸ್ತಿ ಎಣ್ಣೆ ಪಾಡ್ದ ದಾಗ ನಮ್ಮ ಗುಲಾಬ್ ಜಾಮೂನ್ಗು ಡೀಪ್ ಫ್ರೈ ಮನ್ಪರುಂಡು. ತೋ ಮೂಲ್ ಒಂಚು ಎಣ್ಣೆ ನಮಗೆ ಜಾಸ್ತಿ ಬೋ. ಮೂಲ್ ಇತ್ತೆ ಎಣ್ಣೆ ಬೆಚ್ಚ ಆಯ್ನಕನೆ ಒಂಜಿ ಒಂಜಿ ಗುಲಾಬ್ ಜಾಮೂನ್ ಮೆಲ್ಲ ಮೆಲ್ಲ ಎಣ್ಣೆ ತುಲೆ ಬುಡ್ಲೆ. ಮೂಲ್ ನಮ್ಮನ ಗುಲಾಬ್ ಜಾಮೂನ್ ಎಣ್ಣೆ ತುಲ ಲೈಕ್ ಮುರ್ಕೊಡು. ಅಂಚಾದ್ ಒಂಚೂರು ಎಣ್ಣೆ ಹೆಚ್ಚಿ ಬೂಡಾಪುಂಡು. ಮೂಲ್ ಎನ್ನ ಬಣಲೆ ಒಂಚೂರು ಮಲ್ಲೊಂಡು ಯಾನ್ ಅಂಚಾದ್ ವರಕ್ಕೆ ಜಾಸ್ತಿ ಪಾಡೊಂದುಲ್ಲೆ. ಈರ್ ಈರ್ನ ಬಣಲೆದ ಹಿಸಾಬ್ಸೆ ಗುಲಾಬ್ ಜಾಮೂನ್ ಬುಡ್ಲೆ. ಮೂಲ್ ತುಯಡ ನಮ್ಮನ ಗುಲಾಬ್ ಜಾಮೂನ್ದ ಕಲರ್ ಒಂಚೂರು ಒಂಚೂರು ಚೇಂಜ್ ಆವನ್ ಬತ್ತುಂಡು. Neck medium flame ದೀದದೆ neck liked fry ಆರೆ ಬುಡ್ಲೆ. ದೆಗ್ ಉಲಾಯ್ಡ್ಲ ಪಜ್ಜಿ ವರಿಯುಂಡು. ಅಂಚಾದ್ ಮೀಡಿಯಂ ಫ್ಲೇಮ್ ದೀದೆ ನೆಕ್ ನಮ ಕಾಯಾರೆ ಉಂಡು. ತೋ ಮೂಲ್ ಮೆಲ್ಲ ಮೆಲ್ಲ ಸೈಡ್ ಸೈಡ್ ಒಂಚೂರು ಒಂಚೂರು ತಿರ್ಗಾವನಿಪ್ಲೆ ಪೂರ ಕಡೆಟ್ಲೆ ಎಣ್ಣೆ ಪತ್ತೋಡು. ಮೂಲ್ ತುಯಡ ನಮ್ಮನ ಕಲರ್ ನಾಂತೆ ಚೇಂಜ್ ಅವನ್ ಬತ್ತುಂಡು. ನೆಕ್ ನಮಕ್ ನೊನಂತೆ ಪೊರ್ತು ಕಾಯಾರೆ ಉಂಡು. ಒಂಜಿ golden brown colour ಆವಡು ಮಿತ್ತಡು ಆತ್ ಪೊರ್ತು ನೆಕ್ ಕಾಯಾರೆ ಉಂಡು ನಮಕ್. ತೋ ಸ್ಲೋ ಫ್ಲೇಮ್ ದೀದೆ ನೆಕ್ ಕುಡಂತೆ ಕಾಯಂದಿಪ್ಲೆ ಮೆಲ್ಲ ಮೆಲ್ಲ ಸೈಡ್ ಸೈಡ್ ತಿರ್ಗಾವಂದು. ಸೊ ಮೂಲ್ ನಮ್ಮನ ಗುಲಾಬ್ ಜಾಮೂನ್ ಫ್ರೈ ಆತು ರೆಡಿ ಆತುಂಡು. ಮೂಲ್ ತುಯಡ ಪರ್ಫೆಕ್ಟ್ ಕಲರ್ ಬೇದುಂಡು ನೆಕ್. ಇತ್ತೆ ನಮ್ಮ ನೆಕ್ ಚಾಚ್ನಿಲ ಮುರ್ಕಾ ಬುಡ್ಕ ಜೋ ನಮ್ಮನ ಚಾಚ್ನಿ ರೆಡಿ ಮಂದ. ತೋ ಮೂಲ ಮುರ್ಕಾ ಬುಡ್ಕ ಅಂಚೆನೆ ನಮ್ಮ ವರಿದಿನ ಗುಲಾಬ್ ಜಾಮೂನ್ಲ ಗೆತ್ತದು ಚಾಚ್ನಿಲ ಪಾಡ್ಬುಡ್ಕ. ತೋ ಮೂಲ್ ಯಾನ್ ವರಿದಿನ ಗುಲಾಬ್ ಜಾಮೂನ್ಲ ಪಾಡ್ಬುಡ್ಪೆ. ಮೂಲ್ ತುಯಡ ನಮ್ಮನೆತ್ತೆ ಗುಲಾಬ್ ಜಾಮೂನ್ ರೆಡಿ ಆತಂಡು. ಯಾನ್ ಅಂಚೆನ ನಮ್ಮನ ಬಾಕಿದ ಗುಲಾಬ್ ಜಾಮೂನ್ ರೆಡಿ ಮಂತ್ ನೆತ್ತ ನೀರು ದುಲೆ ಪಾಡ್ಬುಡ್ಪೆ. ನನ್ನ ಹಿರೇಗೆ ಯಾನ್ ಪ್ಲೇಟಿಂಗ್ ಮಂತೇಪ ನಮ್ಮನ ಗುಲಾಬ್ ಜಾಮೂನ್ ಅಂಚ ಆತಂಡು. ಮೂಲ್ ತುಲೆ ನಮ್ಮನ ಗುಲಾಬ್ ಜಾಮೂನ್ ರೆಡಿ ಆತಂಡು. ಪರ್ಫೆಕ್ಟ್ ಆತಂಡು, ಮಸ್ತ್ ಸಾಫ್ಟ್ ಆತಂಡು, ಮಸ್ತ್ ಟೇಸ್ಟಿಲ ಆತಂಡು. ನಿಕುಲ್ ಮಾತಿರ್ಲ ಒಂದು ವೀಡಿಯೋ ತೂದಾಯ್ಬಕ ಇರ್ ಇಲ್ಲ ಟ್ರೈ ಮನ್ಪ್ಲೆ ಅವ್ರ ಕಮೆಂಟ್ ಸೆಕ್ಷನ್ ಹೆಂಗೆ ಬರೆದು ಪನ್ಲೆ ನಿಗೋಲ್ ನಾವು ಗುಲಾಬ್ ಜಾಮೂನ್ ಅಂಚ ಆತಂಡು. ವೀಡಿಯೋ ತೂದಾಯ್ಬಕ ಲೈಕ್ ಮನ್ಪ್ಲೆ, ಏತ್ ಆಪುಂಡಾತು ಶೇರ್ ಮನ್ಪ್ಲೆ ನಿಕೋಲ್ನ ಫ್ರೆಂಡ್ಸ್ ಫ್ಯಾಮ್ಲಿಗೆ. ಅಗರ್ ಇರ್ ಪ್ರಸಾದ್ ಉಲ್ಲಡ ಸಬ್ಸ್ಕ್ರೈಬ್ ಮನ್ಪಂದೆ ಪೋರ್ಚಿ. ಇನ್ನಿತ ವೀಡಿಯೋಗೆ ಇಡೆಗೆ ಪೂರ್ಣ ವಿರಾಮ ಕೊರೊಂದುಲ್ಲೆ. ನನ್ನ ನಮ್ಮ ತಿಕ್ಕಗ ಕುಡೊಂಜಿ ಪ್ರಸಾದ್ ರೆಸಿಪಿ ದೊಟ್ಟು ಅದ ಮುಟ ಇಲ್ಲಡ ಮಾತೆಲ್ಲ ಸುರಕ್ಷಿತವಾದಿಪ್ಲೆ. Thank you, bye, take care.